ಯೇಸುದೇವರನ ನಾಮಡು ಮಾತೆರೆಗಳ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೇಲು ಯೆಹೋವನೇ ಬರೆತ ಒಂಜನೇ ಸಂಧಿ ವಾಕ್ಯಲು 45-51 ಫಿಲಿಪ್ಪಿ ನತಾಯಲನ್ನು ತೂದು ಆಯಡ ಏರೆ ವಿಷಯಡು ಮೋಸೆ ನಾಯ ಕಟ್ಟಲೆ ಬೊಕ್ಕ ಪ್ರವಾದೆಲು ಬರೆತೆರ ಆಯೆ ಎಂಕ್ಲಿಗೆ ತಿಕ್ಕಿಯೇ ಆಯೆ ಏರಂದಂಡ ಯೋಸೆಪ್ಪು ಮಗೆ ಆಯೆ ನಜರೆತಿದ ಯೇಸು ಪಂಡೆ ಅಪಗ ನತಾನಿಯಲೆ ಎಡ್ಡೆಂತಿ ನಾವು ದಾಲಾಂಡಲ ನಜರೇತಿಡಿದು ಬರೆಯರೆ ಉಂಡ ಪನ್ನಗ ಫಿಲಿಪ್ಪು ಬತ್ತದು ತೂಲ ಪಂಡೆ ಯೇಸು ತನ್ನ ಕೈತಡೆ ಬರ್ಪಿ ನತಾನಿನ ತೂದು ಆಯೆ ಸಂಗತಿಡು ಇಂದ ಆಯೆ ನಿಜ ಇಸ್ರಾಯಿಲೆ ಆಯಡ ಕಪಟ ಇಜ್ಜಿ ಪಂಡೇರು ನತಾಯಿಲೆ ಎನ್ನ ಗುರ್ತು ನಿಕ್ಕು ಎಂಚ ಪಂದು ಏಸುಡ ಕೆನ್ನೆಕ್ ಆರು ಫಿಲಿಪ್ಪೆ ನಿನ್ನನ್ನು ಲೆಪ್ಪು ನಡೆದು ದುಂಬು ಈ ಅಂಜುರದ ಮರತ ಅಡಿಟು ಉಪ್ಪುನಗ ಯಾನು ತೂಯೆ ಪಂಡೇರು ಐಕ ನತಾಲೆ ಓ ಗುರು ಈ ದೇವರ ಮಗೆ ಈ ಇಸ್ರಾಯೇಲರೇ ಅರಸು ಪಂಡೆ ಐಕ ಯೇಸು ಆ ಅಂಜುರದ ಮರೆತ ಅಡಿಟು ಯಾನು ನಿನ್ನನ್ನು ತೂಯೆ ಪಣದು ನಿನ್ನಡ ಪಂದಿನೆಡಿದು ಈ ನಂಬುವನ ಒಂದೆಡಿದು ಮಲ್ಲ ಕಾರ್ಯಲನ್ನು ತೂವ ಪಂಡೇರು ಉಂದ ತಂದೆ ಕೂಡ ಆಯಡ ಯಾನು ನಿಕ್ ಸತ್ಯಾದ ಪನ್ಪೆ ಪರಲೋಕ ಜತ್ತು ತುಪ್ಪುನಲ್ಲೆಲ್ಲ ನರಮಾನಿ ಮಗ ಮಿತ್ತು ದೇವೇರೇ ದೂತೆರು ಏರ್ದು ಪೋಪಿನೆಲ್ಲ ಜತ್ತದ ಬರ್ಪಿನೆಲ್ಲ ತೂವೇರು ಪಂಡೇರು ಆಮೇನ್. ಪ್ರಿಯರೇ, ಇನಿತ ವಾಕ್ಯಡು ಎಂಕ್ಲೆಗ್ ದೇವೇರು ಏಪ ಎಂಕ್ಲೆನ್ನು ತೂತೆರು ಏಪ ಲೆತ್ತದೇರು ಪಂದು ತೆರಿಪಾಂದುಲ್ಲೇರು. ಎರೆಮೆಯ ಪರವಾದಿ ಒಂಜನೇ ಸಂಧಿ ಬೊಕ್ಕ 5ನೇ ವಾಕ್ಯಡು ಸೃಷ್ಟಿಕರ್ತೆ ದೇವೇರು ಪನಂದುಲ್ಲೇರು ಯಾನು ನಿನ್ನನ್ನು ಅಮ್ಮನ ಗರ್ಭಡು ನಿರೂಪಿಸಿನ ದುಂಬೆ ತೆರಿವೆ. ಈ ಪುಟ್ಟನ ದುಂಬೆ ನಿನ್ನೆನು ಅಭಿಷೇಕ ಮಲ್ತದೆ ಬೊಕ್ಕ ಮಾತ ಜನಕ್ಲೆಗ್ ಪ್ರವಾದಿಯಾದ ನೇಮಕ ಮಲ್ತದೆ. ಪ್ರಿಯರೇ, ಅಂಚನೆ ಎಪೆಸೈರೆಗ್ ಒಂಜನೇ ಸಂಧಿಡು 4ನೇ ವಾಕ್ಯಡ್ಲ ಒಂದೇನೆ ಉಲ್ಲೇಖ ಮಲ್ತದೇರು ಪಂಡ ಎಂಚಂದಂಡ ನಮ್ಮ ಆಯನ ಸನ್ನಿಧಾನಡು ಪರಿಶುದ್ಧರಲ್ಲ ದೋಷ ದಾಂತಿ ನೊಕ್ಕಲಲ್ಲ ಆದುಪುಂಡದಂದ ಲೋಕನು ಉಂಡು ಮಲ್ಪು ನೆಡೆದು ದುಂಬೆ ಕ್ರಿಸ್ತನು ನಮ್ಮನ್ನು ಅಜತ್ ದೆತ್ತೊಂದೇರು ಪಂತೇರು. ಪ್ರಿಯರೇ, ಮಸ್ತ್ ಎಂಕ್ಲೆಗ್ ತೆರೆಯರುಂಡು ಎಂಕ್ಲನ ಜೀವನ ಎಂಚ ಪಂದು. ಪ್ರಿಯರೇ, ಅಪಂಡ ಯಾನು ಕ್ರೈಸ್ತೆ ಪಂದು ಜಾತಿಗು ಧರ್ಮಗು ಬೊಕ್ಕ ಪೂರ್ವಜರ್ನ ಸಂಪ್ರದಾಯ ಮಲ್ತೊಂದು ದಿನ ದೆತ್ತೊಂದುಲ್ಲೆನ ವಾ ಯೇಸು ದೇವರನ ವಾಕ್ಯದ ಬೊಕ್ಕ ಆರೆನ ಆಜ್ಞೆ ಪ್ರಕಾರ ಲೋಕಗು ಮಾತ ಜನಕುಲೆಗ್ ಸುವಾರ್ತೆಯನ್ನು ಪಟ್ಟೊಂದುಲ್ಲೆನ. ಪ್ರಿಯರೇ, ಮುಲು ಪ್ರವಚನಡು ಯೇಸು ನತಾಲೆನೆಗ್ ಇಂಬೆ ಇಸ್ರಾಯೇಲ್ಡ್ ಎಡ್ಡೆ ನರಮಾನಿ ಬೊಕ್ಕ ಆಯ ಯೇಸು ದೇವರು ಆಯ್ನ ಲೆತ್ತಿನ ಆಯ್ಗನ್ ಗೊತ್ತಾಯಿನ ಆಯೆ ಅಂಜೂರದ ಮರೆತ ಬುಡಟು ಉಪ್ಪುನಗನೆ ಅಪಂಡ. ಪ್ರಿಯರೇ, ಎನ್ನನು ಈ ಸಮಾಜದ ಜನಕಲು ದಾಯಂದು ಕ್ರಿಸ್ತಂದು ಎಡ್ಡೆ ಕ್ರಿಶ್ಚಿಯನಂದು ಲೆಪ್ಪುವೆರೆ ಯಾನು ಕ್ರೈಸ್ತರ ಧರ್ಮದ ಮಾತ ಸಂಪ್ರದಾಯ ಮಲ್ತೊಂದು ಉಪ್ಪನೇಕಲ ಬೊಕ್ಕ ಚರ್ಚಿಡು ಪೋವೊಂದು ಅಕ್ಲು ಲೆತ್ತೊಂದುಲ್ಲೇರ ಯಾನು ಕ್ರಿಶ್ಚಿಯನಂದು ವಾ ಎನ್ನ ಯೇಸು ಕ್ರಿಸ್ತರನ ನಿಜವಾದ ಎನ್ನ ಜೀವನಡು ಯಾನು ಎಂಚ ಜೀವನ ಮಲ್ತೊಂದುಲ್ಲೆ ಅವೇನು ತೂದು ಅಕ್ಲು ಕ್ರಿಸ್ತೆ ಪಂದು ಲೆತ್ತೊಂದುಲ್ಲೆರ. ಪ್ರಿಯರೇ, ಆ
ಪರಿಸ್ಥಿತಿ ಇಜ್ಜಾಂಡ ಎಂಕಲ ಮಾತೆರೆಗಳ ಕೆನ್ನ ಮಾತೆರೆಗಳ ಮನ ಪರಿವರ್ತನೆ ಮಲ್ತದು ಏಸು ದೇವೆರನ್ ಆರನ ವಾಕ್ಯದ ಲೆಕ್ಕ ಪಿರ ಬರೋಡು ಬೊಕ್ಕ ಆರನ ಸಂದೇಶ ಲೆಕ್ಕ ಜೀವಪೋಡು ಸೊಮ್ಮೆಲು.